ಸೊಲುಮೆಲು ಮಾತಿರೆಗ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಇಂಚುಲ್ಲರು ಪೂರ ಮಾತೆಲ್ಲ ಸೌಖ್ಯ ಉಳ್ಳಾರು ನಿನ್ನಿವೆ ಯಾನ ಸೌಖ್ಯ ಒಂದೊಂದು ಕೊದನೆದಾಗಿ ಗಿಡ ಕುದನೆದ ಬದನದ ಲೆಕ್ಕ ಉಂಡತವು ಕಜ್ಪುದ ಕಜ್ಪು ಮಲ್ಪನ ಯಾನ್ ತಿಂತಿಜಿ ಮಲ್ಪೆ ತಿರುಗಿ ಬದನದ ಲೆಕ್ಕ ನಾವು ಕಾಯಿಲ್ಲ ಯಾಕೆ ಆಯ್ನ ಎಲ್ಲಿ ಆಯ್ನ ಲತ್ತು ಲತ್ತನ ಕೊನದು ಪೋದು ಗುದ್ದುದು ನೀರು ದೆಪ್ಪಡಾಯ್ತ ನೀರು ತೆತ್ತದು ಕಜ್ಪು ಪುಡಿ ಪುಡಿ ಮಲ್ಪೆ ನಮಗೆ ಜಾಲ ಅದು ನೆಂಜಿಲಿಲ್ಲೇ ಬೇಲೆ ಮಲ್ಪವನ ಮಲ್ಪಿ ಜಾಲ ಅಡಿತಂದಲ್ಲೇ ಯಾನ್ ಅಡಿತೆ ಯಾನೊಂಜಿ ಇಂಚ ಸೈಡ್ ಯಾನ್ ಅಡಿತೆ ಇಂಚ ಜಾಲ ಅಂಚ ಜಾಲನ ಆಯ್ನ ಅಡಿಪಾಯ್ನ ನೆಂಜಿಲಿಲ್ಲೇ ಬೇಲೆ ಕೊರಡು ಜೋಕ್ಲಿಗೆ ನೆಟ್ಟು ಒಂಜಿ ಆನ್ ಮೀನುಡು ಕಲ್ಲರ್ ಬರ್ತದುಂಡು ಆಮ ನೆಟ್ಟು ಕಲ್ಲರ್ ಬರ್ತದೆ ಮಗನೊಂಜಿ ಜಾಲ ಆಡ್ತಿದ್ದಾಂಡು ಎಲ್ಲ ಕೈಟೊಂದು ಗಾಯ ತೋಜಂಡು ತೋಜಂಡು ಇಸ್ತ್ರಿ ಬೆಟ್ಟಿಗೆ ತಾಗದ ಮುರಾನಿ ಕಿರ್ಮುಲ್ಲೆಗೆ ತಿತ್ತು ಮರದ ಗಿಡ ನರ್ತೆ ಮಾಡಿ ಒಯ್ತ ಬಂದ ಒಂದು ಕೆಪಟೆಗೆ ಮರ್ದು ಉಂಡತ ಉಂಬೊಗೋದ ಗಿಡ ಅಯ್ಯ ನಮ್ಮ ಮುರ ನಿಂಗೆ ಕೊನಕ್ಕೆ ಇಟ್ಟಿರ ಮುರ ನಡ್ದು ಬಿಡ್ತೆ ಅವು ಸೈತೆ ಬೋತಲ್ಲ ಅಂದ ಹಾಕ್ಲೆ ಹಿಂಗೆ ಇಟ್ಟು ಬರ್ತೆ ಓ ಸೈತದ ಜೀವ ಉಂಡು ಸೈತದ ಜೀವ ಉಂಡು ಯಾನು ಸೈತದುಂಡ ನಿನ್ನೆ ನಡ್ದು ಮುರನಿ ಯಾನು ನಡ್ತಂತಲ್ಲ ಇಟ್ಟಿದ್ದೆ ಕಾಯಿಲ್ಲ ಉಂಡಲ್ಲ ಕಂಗದ ದೈತ ಮುದಿಯಲ್ಲ ನಡ್ತೆ ಒಂದೊಂದು ತಾರದ ಗಿಡ ನನ್ನ ಮಗೆ ನಡ್ತಾನ ಏಪ ಪಂಡ ಕರಿನ ವರ್ಷ ಹತ್ತು ಐಕ್ ದುಂಬದ ವರ್ಷದ ಬರ್ತ್ಡೇ ಇದಪ್ಪ ನಡ್ತಾನೆ ಕರಿನ ವರ್ಷ ಕಂಗದಯ್ಯ ನಡ್ತೇನ ಅಂದು ಕಂಗದಯ್ಯ ಏನನ್ನ ಪೆಲತದಯ್ಯ ಏನನ್ನ ನಡ್ತೆ ಮಂಗೆ ತೂತುಜಿ ತೋಜುಂಡಿತ್ತು ನೀನು ನಿಜನೊಂದು ಒರಿಯುಜಿ ಆತು ತಿಲ್ಯಾನಗನೆ ಪೂರ ತಿನ್ನು ಕಾಡಮಲ್ಲಿಗೆ ತಲೆ ಕಾಡಮಲ್ಲಿಗೆ ಇವತ್ತು ಬುಲ್ದುಂಡು ಊರದ ಮಲ್ಲಿಗೆದೆಲ್ಲ ಕಣ್ಣಂಡು ಎಸ್ಕೊಂಡು ಸುಮಾರು ಐಟು ಗಮ್ಮತ್ತುಂಡು ಐಟು ಇವತ್ತುಂಡು ಐಟು ಮುಳ್ಳುಂಡು ಕಾಡಮಲ್ಲಿಗೆ ಮರಮಲ್ಲಿಗೆ ಮುತ್ತು ಮಲ್ಲಿಗೆ ದುಂಡು ಮಲ್ಲಿಗೆ ಕುಡ್ಲ ಮಲ್ಲಿಗೆ ಈ ಒಂಜಿ ಗಿಡನ ಓಲು ದೀಂಡಲ ಕೋರ್ಲು ತಿನ್ಪು ನಮ್ಮರೆ ಒಂಜಿ ದೀವು ಆವರ ಬುಡ್ಪುಜ ಸಂತೆಲು ಮತ್ತೆ ಮೂಲ್ ದೀತೆ ಏನ ಕಂಡಿದ ಮಿತ್ತು ತಂದಿಟ್ಟು ದೀತೆ ಅವು ಕೋರಿ ತುಂಬ ನೂಕುದು ಪಾಡ್ದ ಇನ್ನು ತಿರ್ತು ಪಾಡ್ದು ಪೊಡಿ ಮಾಲ್ತುಂಡು ಡಬ್ಬ ಒಂದೇ ಪೋತುಂಡು ಒಂಜಿ ಪೂವು ಆತಂಡು ನನ್ನ ರಾತ್ರಿ ರಂಡ ಗಿಡ ಅನ್ಲ ಮೂಲ್ದಿತ್ತ ಈಗ ತುಂಬ ರಾತ್ರಿ ಎಲ್ಲಿಯ ಇರೇನು ಯಾನು ಮುಲ್ಪ ನಟ್ಟು ದೀತನ ಸುಮಾರು ಒಂದು ಬತ್ತಂಜ ಪಿಳ್ಳೆ ಇರೆಟ್ಟೆ ಬತ್ತಂಡು ಗೋನಿಡು ಪಾಡ ಅವೇನೆ ಅಂದೀತನ ಐಕ್ ಕಟ್ಟಾದಿತ್ತನ ಅದಕ್ಕೈಟ ಆತ ಬತ್ತಂಡು ಇದು ಕುಡು ಒಂಜಿ ಬತ್ತಂಡು ಉಂಡ ತುಕ ಅವು ಇಪ್ಪಡು ಪತೊಂಡು ಎಡ್ಡೆಂಡು
ಏತಿಕ್ಕ ನಿಕ್ ಏ ಬೇ ರಡ್ಡಿನ ಎಂಕ ನಾಲ್ ತಿಕ್ಕಂಡು ಓಳು ನಾಲು ಅಪ್ಪಗು ರಡ್ಡು ತಿಕ್ಕಂಡು ನಮ್ಮ ಮುರని ಉಪ್ಪಾಡಿಗೆ ಕೊಯ್ಯತ್ತ ಅವು ಕುಕ್ಕೊಂದು ಅವು ಅವು ಕುಕ್ಕು ಅವು ಪುಲಿ ಪಂಡ ಪುಲಿ ಇತ್ತ ಮುಂದಕ್ಕೆ ಬರ್ಸ ಬರ್ತದೆ ಸೀಪರ್ತಿಂದೆ ಮಂಗೇರ್ಲ ನಟು ಪುಲು ಒಂದು ತೋಡೆ ಮರ ಕಟ್ಟಿಂಬೆ ಅಲ್ಲ ನರಮೇಲೆ ನಾನು ಕಣ್ಣಗೂ ತೋಜಂದಲ್ಲ ಕುಲ್ಲು ವೈಕುಲು ಓನು ಕುಲ್ಲುದಂದ ತೋಜಿಜ ಇದನ್ನು ಸೀದಾ ಕುಕ್ಕದ ಮರಕ ಬೋಪ ಇತ್ತನ ಪೂರ ಕೊಯ್ದು ತಿನ್ನರ ಹೊರ ಬತ್ತದ ಪೂರ ಕೊಯ್ದು ಪಾಡ್ದು ಪೋಯ ಅಪ್ಪು ಬಾರಿ ನೆಟ್ಟಿಗೆ ಮಿಂದ ಬೇವು ಕುಕ್ಕು ತಿಕ್ಕೊಂಡ ಮಂಗಡ ಸೇ ಅಪ್ಪುಲ ಮಂಗಿಯಲ್ಲ ಬಾರಿ ಕ್ಲೋಸು ಮೊನ್ನೆ JCB ಬಣ್ಣಗೆ ನಾನು ಮುಲ್ಪ ವೀಡಿಯೋ ಮಲ್ತಿತ್ತೆ ಇದು ಕ್ಲೀನ್ ಆಗ್ತದೆ ಸೋಕಾತು ಇತ್ತು ಅವನಿತ್ತ ರಬ್ಬರ್ದ ಇದಕ್ಕೆ ಬುಡ್ಪಿರತ್ತ ಬಳ್ಳಿ ಅವು ಅಂಚಿದ ಬೇತಾಕಲ್ನ ಇತ್ತು ಅವು ಪೂರ ನಮ್ಮನ ನೆಕ್ ಬತ್ತಿತ್ತಂಡೆ ಫುಲ್ ಇತ್ತನ್ನಟೆ ವಾ ಅಂದು ಪಾತ್ರ ದಕ್ಕುರೆ ಯಾನು ಆಯ ದಕ್ಕೆ ಪುನರ್ಪುಲಿ ನೆಟ್ಟು ಪುನರ್ಪುಲಿ ಪರಂದುಂಡು ಅವು ಕಾಯಿಂಬೆ ಸರಿ ಎಡ್ಡೆ ಪರಂದುಜಿ ತಿನ್ಪುನಂಡ ಮಾತ್ರ ದಕ್ಕೊಚ್ಚಿ ಚೂ ಆಯ್ತಾ ಗೋಡು ದಕ್ಕೊಚ್ಚಿ ಬಾ ಅಯ್ಯ ಬಾವು ಏನಮ್ಮ ಗುಂಡಿ ಗುಂಡಿ ಅವು ಮೊರನೆ ಜೇಸ್ಪಿ ಉಂಟು ಆಯ್ತಾ ಮೊರನೆಗೂ ನೆಟ್ಟೆ ಮುಲ್ಪನೆಗೂ ಉಂಟು ಜೇಸ್ಪಿ ಎತ್ತು ಶೋಕು ತೋಜಂಡು ನೆಟ್ಟ ಬರ್ರ ಒಂದಿತ್ತು ಜಿ ಆಮ ಇಡಬಲೆ ಬತ್ತೆ ಇಡಬಲೆಗೆ ಅಮ್ಮ ದಾಯಿ ಅಂಚಿ ದಾಯಿ ಲಾಸ್ಟ್ ತುಲಿಗೆ ನಮ್ಮ ಆಣಿ ಫೋನ್ ದಿತ್ತನಾಗ ಕಲ್ಲಿದ್ದಾನ ಅವು ತುಲೆ ಅವು ತೂತೇನು ಮಣಿ ಅತ್ತು ಊಲೆ ಅಂಚಿ ಸುದೆ ಅವು ಮರಕ್ಕಳು ತೂಜುವತ್ತ ಅಂಚಿ ಸುದೆ ತಿರ್ತಡೈತೆ ಸುದೆತ್ತ ನೀರು ಬತ್ತನೈತೆ ತುಲೈ ಬಾಲೆ ಪೋಂದಲ್ಲೈತ ಐಟೆ ಮುಟ್ಟ ಬರ್ಪುನು ಸುದೆತ್ತ ನೀರು ಮುಲ್ಪನೆಂಕ್ಲ ಇಲ್ಲಿಪ್ಪ ಒಂದು ಅಜ್ಜಿಲ್ಲು ಎಲ್ಲ ಅಡೇ ಮುಟ್ಟ ನೀರು ಬರ್ಪುಂಡು ಗಮ್ಮತ್ತು ಬರ್ಪುನು ಮಲ್ ಜಾಸ್ತಿ ಬರ್ಸ ಬತ್ತಂಡ ಬರ್ಪುಂಡು ನೀರೈತೆ ಬಲ ಬಲ ಆತೇನೆ ಮುಲ್ಪ JCB ಒಂದು ಅದು ಇತ್ತುಂಡು ನೈ ಸೂಕೊರ್ದು ಸುಂಟಾನು ಮಲ್ಪುನ ಗುವೆಲ್ ಮುಲ್ತುರ್ದ ನೀರು ಕೊಂಡೊಂದಿತ್ತು ನಾನು ಇತ್ತೆ ಬರ್ಪು ಜಿಂಚಿ ಇತ್ತೆ ಒಂದು ಇಂಚಿನ ಪುಲಿ ಉಪ್ಪಡಬಾರ್ದು ಒಂದು ಉಪ್ಪಡಬಾರ್ದು ಆಯ್ತು ಇಚ್ಛ ಮತ್ತೆ ನೆನೆ ಉಂಡ ಅಂದೆ ಗಜಲಿಂಬೆ ಇದು ಗಮ್ಮತ್ ಹಾಕೊಂಡು ಗಜಲಿಂಬೆ ಉಪ್ಪಡು ಬಾರಿ ಸೋಕು ನೆತ್ತ ಲಿಂಬೆ ಪುಳಿ ಗಜಲಿಂಬೆ ಒಂದೊಂದು ಸೀತಾಫಲ ಮಂಗೇರ್ಲು ತೂತು ಜನ ಅಂದು
ಶಂಖಪುಷ್ಪ ಅಂದ್ಯ ಪುನರ ಪರ್ಲು ಗೀತಾಟಲು ನುಂಗರದಿತ್ನ ಗೋಡು ಅನಂತೆ ಮೂಲು ದೀಯ ನೆಟ್ಟು ಒಂದು ಎಡ್ಡೆ ಪರ್ಲು ಕೆಲಸ ಕಾಯಿ ಉಂಡು ತೋಜುಂಡು ಮೂಲ ಉಂಟು ಒಂಚೂರು ಪಡ್ಡು ಉಂಟು